ಭಾರಿ ಪಿರ ಒರಿದನಕ್ಲೆಗ್ ರೈತರಿಗ್ ಕಾರ್ಮಿಕರಿಗ್ ಅಕ್ಲಿನ ಬದುಕುಗ್ ಬೊಳ್ಪಾದ್ ಇತ್ತನಾರು ಮೊಳಹಳ್ಳಿ ಶಿವರಾಯರೆಂದು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಮ್ಯಾನೇಜ್ಮೆಂಟ್ ಕಾಲೇಜ್ ಗುರುಕಾರ್ಯರು ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಪಂತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮಟ್ಟು ಆರ್ ಪಾತೇರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಕುಡ್ಲದ ನಿಲೆಟ್ ಶನಿವಾರ ಬ್ಯಾಂಕ್ದ ಮೊಳಹಳ್ಳಿ ಶಿವರಾವ್ ಸಭಾಂಗಣಡು ಪ್ರತಿಭಾ ಪುರಸ್ಕಾರ ಬೊಕ್ಕ ಬ್ಯಾಂಕ್ ಬೇಲೆದಕ್ಲಿನ ಜೋಕ್ಲಿನ ಮಿತ್ತ ಮಟ್ಟದ ಬರೋ ಕಲ್ಪೆರಗಾದು ಪಣವಸಾಯ ಕೊರಪುನ ಕಾರ್ಯಕ್ರಮ ಆಟಣೆ ಆದಿತ್ತಲು ನಿರ್ದೇಶಕರು ರಾಜಾರಾಮ್ ಭಟ್ರು ಎದ್ಕೊಂಡಿರು. ಸಹಕಾರಿ ಪಿತಾಮಹ ಮೊಳಹಳ್ಳಿ ಶಿವರಾಯರ್ನ ಪುಟ್ಟುದ ದಿನಾಚರಣೆಯಲ್ಲಿ ಕೊಡು നടത്തിನ ಕಾರ್ಯಕ್ರಮಟು ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಬೊಕ್ಕ ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಳಿದ ಗುರುಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಗುರುಕಾರ್ಮಿಡು ಮಲ್ಲಬಿನ್ನೇರು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜಿದ ಗುರುಕಾರ್ಯರು ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಪ್ರತಿಭಾ ಪುರಸ್ಕಾರೊಳೆಯನ್ನು ಕೊರ್ದು ಮರ್ಯಾದೆ ಮಲ್ತೇರು. ದಾಖಲೆ ಮಾಡಿ ದೇಶಕ್ಕೆ ಕೀರ್ತಿ ತಂದಿರುವ ತನುಶ್ರೀ ಕುತ್ರೋಡಿ ಇವರಿಗೆ ಸನ್ಮಾನ. ಅಲ್ಲದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ವತಿಯಿಂದ 25,000 ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಪಾತಿರ್ದು 1982 ಮೊಳಹಳ್ಳಿ ಶಿವರಾಯರ್ನ ಪುದರ್ ಕೇಂದ್ರದೆ ಆರನ ಪುದರ್ಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಪೆರ್ಮೆದ ಸಂಗತಿ. ಇತ್ತೆ ಸಂಸ್ಥೆ ಮಲ್ಪುಣಿಂದ ಆಂಡ ಏತು ಪಣ ಬರ್ಪುಣೊಂದು ಲೆಕ್ಕಪಾಡ್ನ ಕಾಲ ಆಂಡ ಆನಿದ ಕಾಲಡು ಭಾರಿ ಪಿರ ಒರಿದನಕ್ಲಿನ ರೈತೆರ್ನ ಕಾರ್ಮಿಕರ್ನ ಬದುಕು ಪೊರ್ಲುಡು ಸಾಗ್ಯರೆಗಾದು ಸಂಸ್ಥೆ ಕಟ್ಟದು ಅಕ್ಲಿನ ಬದುಕಿಗೆ ಬೊಳ್ಪು ಕೊರ್ನಾರು ಮೊಳಹಳ್ಳಿ ಶಿವರಾಯರೆಂದು ಬಂಡಿರು. ಆದರೆ ಅವತ್ತು ಅವ್ರು ಯಾರಿಗಪ್ಪ ಈ ವಿದ್ಯಾಸಂಸ್ಥೆನ ಕಟ್ಟಬೇಕು ಅನ್ನೋದು ಆಸೆ ಮಾಡ್ತಾರೆ ಅಂತ ಹೇಳಿದ್ರೆ ಅತ್ಯಂತ ಹಿಂದುಳಿದಂಥವರು, ಕೃಷಿಕರಿಗೆ, ಕಾರ್ಮಿಕರಿಗೆ, ಅವರ ಮಕ್ಕಳಿಗೆ ಒಂದು ಜೀವನವನ್ನು ಸಾಗಿಸಬೇಕು ಅಂತೇಳಿ ಒಂದು ವಿದ್ಯಾರ್ಥಿ ಸಂಸ್ಥೆಯನ್ನು ಕಟ್ಟಬೇಕು ಅಂತೇಳಿ ಇವತ್ತು ಯಾರೆಲ್ಲ ನೀವು ಇವತ್ತು ಪುರಸ್ಕಾರಗೊಂಡಿದ್ದೀರಲ್ಲ, ಇದ್ರ ಬಗ್ಗೆ ನೀವು ಯೋಚನೆಯನ್ನು ಮಾಡಬೇಕು. ಈಗ ಒಬ್ಬರು ಮಾತಾಡಬೇಕಾದ್ರೆ ತನ್ನ ಫೀಡ್ಬ್ಯಾಕಲ್ಲಿ ಅವ್ರು ಹೇಳ್ತಾ ಇದ್ರು, is a great person, the great divine ಅಂತ ಹೇಳ್ಬಿಟ್ಟು. ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಗುರ್ಕಾರ್ ಮೇದ ಭಾಷಣ ಮಲ್ತೇರು. ನನ್ನ ಮನಸ್ಸಿನಲ್ಲಿ ಒಂದು ಇದೆ, ಭಾಳ ಸಲ ಹೇಳಿದೆ ನಾನು, ನಮ್ಮ ಜಿಲ್ಲೆ ಬುದ್ಧಿವಂತರ ಜಿಲ್ಲೆ, ಭಾಳ ಡಾಕ್ಟ್ರನ್ನು ವಿದ್ಯಾವಂತರನ್ನು ಕೊಟ್ಟ ಜಿಲ್ಲೆ ಅಂತ ಹೇಳ್ತೀನಿ. ನಾನು ಹೇಳ್ತೀನಿ, ಯಾರಾದರೂ IAS IPS ಕಲಿಯೋರಿದ್ದರೆ ಮುಂದೆ ಬನ್ನಿ, ನಾನಿರೋವರೆಗೆ ನಾನು ನಿಮಗೆ ಸಹಾಯ ಮಾಡ್ತೀನಿ ಅನ್ನುವ ಮಾತನ್ನು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಸಂಘಗಳಿನ ಯೂನಿಯನ್ ಗುರುಕಾರ್ಯರು ಹರೀಶ್ ಆಚಾರ್, ಇನ್ಸೂರೆನ್ಸ್ ಸಂಸ್ಥೆದ ಗಣೇಶ್, ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒತ್ತು ಗುರುಕಾರ್ಯರು ವಿನಯ್ ಕುಮಾರ್ ಸೂರಿಂಜೆ, ಮುಖ್ಯ ಕಾರ್ಯತುವನಾಧಿಕಾರಿ ರವೀಂದ್ರ ಬಿ ಬೊಕ್ಕ ನಿರ್ದೇಶಕರು ಪಾಲ್ದೆ ತಂದಿರು. ಗೋಪಿನಾಥ್ ಭಟ್ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು.